ಕೋಟಿಕೆರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ ನೆರಲೆಗೆ, ಚೆನ್ನೈಕೆರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ನೆರಲೆಗೆ. ಬಲ್ದ ಎಲ್ಲಿ ವಿಭಾಗದ ಫೈನಲ್ ಸ್ಪರ್ಧೆ ಚೆನ್ನೈ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 10ನೇ ನಂಬರ್ ನೆರಲೆಗೆ. 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳದ ಬಲದಲ್ಲಿ ವಿಭಾಗದ 1ನೇ ಬಹುಮಾನ. 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕುಟ್ಟಡು ಬಳ್ಳದ ಎಲ್ಲ ವಿಭಾಗಡ್ ಸುರತ್ಕಲ್ ಪಾಂಚಜನ್ಯ ಟೀಮ್ ದಕ್ಕಲೆ ಪ್ರಥಮ ಬಹುಮಾನ ಪಡೆತಾರೆ ಬಲ್ಲಾಕಲ್ಡ ಪಾತ್ರಕ. ಸರ್ ನಮಸ್ತೆ. ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು. ಪುತ್ತೂರದ ಕಂಬಳಡ್ ಪ್ರಥಮ ಬಹುಮಾನ ಪಡೆತಾರೆ. ಎಂಗ್ಲ ಮಸ್ತ್ ಖುಷಿ ಅಂಡ್ ಎಂಗ್ಳು ಪೊಯ್ಸಾರಿ ಎಂಗ್ಳು ಒಂಜಿ ಮುಡಿಗೆ ಬರೋಡಂದ ಪೊಯ್ಸಾರಿ ಎಂಗ್ಳು ಸೆಮಿಫೈನಲ್ ಮಟ್ಟ ಬತ್ತಿತ್ತ ಅಂಚೆ ಈ ನಿರೀಕ್ಷೆ ಎಂಗಳಿಗೆ ಇತ್ತೇಳು ಮೂಲೊಂಜಿ ಹಾಕೋಡೆ ಅಂದೆ ಮಾಳಿಂಗೇಶ್ವರ ದೇವರನೇಟ್ ಎಂಗ್ಳು ಹಾಕಿಯ ಅಂಚ ಈ ಓಡ್ 8 ಮೆಡಲ್ ಅಂತ ಟೋಟಲ್. ಫಸ್ಟ್ ಮೂಜಾಂಡ್ ಒಂಜಿ ಸೆಕೆಂಡ್ ನಾನು ಏರು ತಪ್ಪುದಾರ ಸರ್. ಎಂಕಲ್ನ ಒಂಜಿ ಪುಂಡೆ ಅಲ್ತಕ್ಕ ನಾಗರಾಜ್ ಒಂಜಿ ಕಾಲೆ ಸಾರಿ ಕಾಲೆಲ ಮುರಾನ್ ಹಿಡಿದಲ್ಲಿ ಮೆಡಲ್ ಮಲ್ತ ಹಿಂದೆ ಇರಕ್ಲು ಆತತ್ ಎಂಗಲ್ನ ಸೋಮ್ ಒಂಜಿ ಉಂಡು ಒಂದು ಬಿ ಅವು ಎ అయితే నెక్ ఫస్ట్ మెడల్ ఈ జతకి ఫస్ట్ మెడల్ అయితే ಗಿಡತ್ತನಾರ ಯಾರು ಸರ್? ಶಂಕರ್ ಅಂದ ವಡ್ಕಲ ಶಂಕರ್. ಥ್ಯಾಂಕ್ ಯು ಶಂಕರ್. ಎರಡು ಮಾತಾಡಿ, ಹೇಗಾಯ್ತು ಮೆಡಲ್ ಮಾಡಿದ್ರಲ್ಲ ಇವತ್ತು ಸುರತ್ಕಲ್ ತಂಡಕ್ಕೆ? ಹೇಗೆ ಖುಷಿ ಆಯ್ತು. ಹೊಸ ಟೈಮ್ ನನ್ಗೆ ಗೊತ್ತಿರಲಿಲ್ಲ ಇವತ್ತು ಓಡಿಸ್ತೀನಿ ಅಂತ ಹೇಳಿ. ಸಡನ್ ಆಗಿ ಬಂದು ಕೇಳಿದ್ರು ಓಡಿಸ್ಕೊಡು ಮರ ಒಂದ್ ಸುತ್ತ ಅಂತ ಹೇಳಿ. ಆಯ್ತು ಅಂತ ಹೇಳಿದೆ, ಮತ್ತೆ ಓಡಿಸ್ದೆ. ಒಳ್ಳೆ ಓಡಿತು ಕೋಣ, ಮೆಡಲ್ ಆಯ್ತು. ದೇವ್ರದ್ದು ಇಚ್ಛೆ ಒಳ್ಳೆದಾಗಿ. ಓಕೆ ಶಂಕರ್, ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಭಾರಿ ಅಡ್ಡ ಗಿಡತೇರು ಅರೆ 100 ಏಜ್ ಐತಿ ಎಂಗಲ್ ದಾಲ 100 ಏಜ್ ಆರೈನೆಟ ಮೆಡಲ್ ಮಲ್ತೇರಿ ಅಂಚ ಸಾಕಾರ ಎಡ್ಡೆ ಮಸ್ತ್ ಸಾಕಾರ ನೆಂಗಲೆ ಮಾಸ ಆವಡ ಸರ್. ಈತ್ ಬರ್ದು ಪಾತಿರೇರು ಪುತ್ತೂರು ಮೆಡಲ್ ಆಂಡ್ ನಾನಾತ್ ಮೆಡಲ್ ಅಪ್ಪನ ಸುಯೋಗ ಮಾಲಿಂಗೇಶ್ವರ ದೇವರ ಕೊರಡು ಬಂದ ಎಂಗ್ಲ ಆಸೆ ಮಾತಾಡ್ನಾಗ ಫಸ್ಟ್ ಥ್ಯಾಂಕ್ಸ್. ಥ್ಯಾಂಕ್ ಯು.